ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದಂಡು 13/11/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ನಿಖಲ್ನ ಸತ್ಯ ದೀಪಾವಳಿ ಅಂತೂ ಹೊಸ ಪ್ರಪಂಚಡಾಪನು ಆಯ್ನ ಹಿಡ್ದವರ ನಿಖಲ್ನ ಈ ಪರತ್ ಪ್ರಪಂಚದ ಅಸತ್ಯ ಉತ್ಸಾಹ ಅಂಚಿನೇನು ತೂಪುನ ಇಚ್ಚೊಪ್ಪೆರಬಲ್ಲಿ. ಪ್ರಶ್ನೆ: ನಿಖಲು ಹೋಳಿ ಹಂಸ ಆದುಳ್ಳರು ಐಡ್ದವರ ನಿಖಲ್ನ ಕರ್ತವ್ಯದಾದುಂಡು. ಉತ್ತರ: ಎಂಕಲ್ನ ಮುಖ್ಯ ಕರ್ತವ್ಯವಾದುಂಡು ಒರಿ ಬಾಬನ ನೆನಪುಡುಪು ನಾವು ఒక ಮಾತನ ಬುದ್ಧಿಯೋಗನು ಒರಿ ಬಾಬನ ಜೊತೆ ಜೋಡಣೆ ಮಲ್ಪುನವು. ಎಂಕುಲು ಪವಿತ್ರ ಅದು ఒక ಮಾತರನ್ಲ ಪವಿತ್ರ ಅದು ಮಲ್ಪ. ಎಂಕುಲು ಮನುಷ್ಯರನ್ನು ದೇವತೆ ಅದು ಮಲ್ಪುನಂಚಿನ ಕರ್ತವ್ಯಡು ಸದಾ ತತ್ಪರಾದುಲ್ಲ. ಮಾತೆರನ್ಲ ದುಕ್ಕೊರ್ದು ಮುಕ್ತ ಅದು ಮಲ್ತದು ಮಾರ್ಗದರ್ಶಕ ಅದು ಮುಕ್ತಿ ಜೀವನ್ಮುಕ್ತಿದ ಮಾರ್ಗನು ತೆರಿಪೋಡ. ಗೀತೆ: ಹಿರೇನು ಪಡೇನ ಯಾನು ಜಗತ್ತನೇ ಪಡೆ. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂಡರು. ಜೋಕುಲು ಪನ್ಪೇರು ಎಂಕುಲು ಸ್ವರ್ಗದ ರಾಜ್ಯ ಭಾಗ್ಯದ ಆಸ್ತಿನು ಪಡೆಯೊಂದುಲ್ಲ. ಐನು ಏಪುಗಳ ಏರ್ಲ ಪೊತ್ತಾಯರಾವಡು ದೇತೊಂಡ್ರಾವಡು ಆ ಆಸ್ತಿನು ಎಂಕ್ಲೇರ್ದು ಏರೆ ಹೊಸ ಮಲ್ತೊಂಡ್ರಾವಡು ಸಾಧ್ಯಜ್ಜ. ಆತ್ಮಗು ಬಾಬಾರ್ದು ಆಸ್ತಿ ತಿಕ್ಕೊಂಡು ಆಯ್ನಿರ್ದವರ ಈ ಬಾಬನ ಅವಶ್ಯವಾದ ಮಾತಾಪಿತಾ ಬಂದು ಪನೋಡಾಪನು. ಮಾತಾಪಿತಾನು ತೆರೆಯೊನ್ನಾಕುಲೆ ಈ ಸಂಸ್ಥೆಗೆ ಬರ್ರೆಗೆ ಸಾಧ್ಯ. ಬಾಬಲ ಸಹ ಪನ್ಪೇರು ಯಾನು ಜೋಕುಲ್ನ ಎದುರುಡು ಪ್ರತ್ಯಕ್ಷವಾದ ಓದವೆ ರಾಜಯೋಗನು ಕಲ್ಪವೆ. ಜೋಕುಲು ಬತ್ತದು ಬೇಹದ್ದುದ ಬಾಬನ ಜೀವನೊಡಿತ್ತಿಲೆಕನೆ ತನ್ನ ಸ್ವಂತ ಅದು ಮಲ್ತೊಂದೇರು. ಎಂಚ ದತ್ತು ಜೋಕುಲೆನು ಜೀವನೊಡಿತ್ತಿಲೆಕನೆ ದತ್ತು ಮಲ್ತೊಂಡಾಪನು. ಈರು ಎಂಕಲ್ನಾರಾದುಲ್ಲಾರು ಎಂಕುಲು ಈರ್ನ ಅಕುಲಾದುಲ್ಲ. ಈರು ಎಂಕಲ್ನಕುಲ ದಯಗಾಯರಬಲ್ಲಿ ಬೊಕ್ಕ ಪನ್ಪರು ಬಾಬಾ ಈರೆಡ್ದು ಸ್ವರ್ಗದ ಆಸ್ತಿನು ಪಡೆಯರೆ ಎಂಕುಲು ಈರ್ನಾರಾದುಲ್ಲ. ಯಾನ್ಲ ಸಹ ಪನ್ಪೆ ಪಂಡ ಬಾಬಾ ಪನ್ಪೇರು ಜೋಕುಲೆ ಇಂಚಿನ ಬಾಬಾಗು ವಿಚ್ಛೇದನ ಎಪ್ಪಗುಲ ಕೊರ್ರೆಬಲ್ಲಿ. ಇಜ್ಜಿ ಬಂದಿತ್ತಂಡ ಅದೃಷ್ಟದಾದಪ್ಪುಂಡು ಸ್ವರ್ಗದ ರಾಜಧಾನಿದ ಪೂರ್ಣ ಆಸ್ತಿನ ನಿಕುಲು ಪಡೆಯರೆ ಸಾಧ್ಯ ಇಜ್ಜಿ. ಮಮ್ಮ ಬಾಬಾ ಮಹಾರಾಜ ಮಹಾರಾಣಿ ಆಪೇರು ಐರ್ದವರ ಪುರುಷಾರ್ಥ ಮಲ್ತದು ನಿಕುಲ ಸಹ ಆಸ್ತಿನ ಪಡೆಯೋಡು. ಅಂಡ ಜೋಕುಲು ಪುರುಷಾರ್ಥ ಮಲ್ತೊಂದು ಐದು ಬೊಕ್ಕ ವಿಚ್ಛೇದನನ್ನು ಕೊರ್ದು ಬಿಡ್ಪೇರು. ಪೋದು ವಿಕಾರೊಡು ತಿಗುದು ಬೂರುವೆರು. ಅತ್ತಂಡ ಕಂದ ಕೊಡು ಬೂರುವೆರು. ಹೆಲ್ ಪಂದು ನರಕೋಗುಲ ಹೆವೆನ್ ಪಂದು ಸ್ವರ್ಗೋಗುಲ ಪನೋಡಾಪುನು. ಎಂಕುಲು ಸದಾ ಸ್ವರ್ಗದ ಮಾಲಿಕಾಯರ ಬಾಬನು ತನ್ನ ಸ್ವಂತ ಅದು ಮಲ್ತೊಂದ ದೇ ಪಂಡ ಇತ್ತೆ ಎಂಕುಲು ನರಕೊಡು ಉಲ್ಲ ಪಂದು ಜೋಕುಲು ಪನ್ಪೇರು. ಹೆವೆನ್ಲಿ ಗಾಡ್ ಫಾದರ್ ಏರು ಸ್ವರ್ಗದ ರಚಯಿತ ಆದುಲ್ಲೇರು ಆರು ಓಡಿ ಮುಟ್ಟ ಬರ್ಪುಜಿರು ಅಡೆ ಮುಟ್ಟ ಏರ್ಲ ಸಹ ಸ್ವರ್ಗ ಉಪಾಯರ ಸಾಧ್ಯ ಇಜ್ಜಿ. ಆರ್ನ ಪುದರೆ ಆದುಂಡು ಹೆವೆನ್ಲಿ ಗಾಡ್ ಫಾದರ್ ಇಂದೆನ್ ಸಹ ನಿಕುಲು ಸಹ ತೆರಿಯೊಂದರು. ಬಾಬಾ ಪನೊಂದುಲ್ಲೇರು ಜೋಕುಲೆ ನಿಕುಲು ತೆರಿವರು ಅವಶ್ಯವಾದ ಎಂಕುಲು ಬಾಬಾರ್ದ ಆಸ್ತಿನ ಪಡೆಯರಗೋಸ್ಕರ 5,000 ವರ್ಷದ ಪಿರವತ್ತರ ಬೈದ ಪಂದು ತೆರಿವರು. ಆಂಡಲ ಸಹ 5 ಬೊಕ್ಕ ನಡತೊಂದು ಮಾಯದ ಬಿರುಗಾಳಿಲು ಒಂಜೇ ಸರಿ ಹಾಲು ಮಲ್ತು ಬಿಡ್ಪುಂಡು. 5 ಬೊಕ್ಕ ವಿದ್ಯೆನು ಬುರ್ದು ಬುಡ್ಪೇರಿಂದಿತ್ತಂಡ ಸೈತದು ಪೋಯಿರು ಪಂದರ್ಥ. ಈಶ್ವರನ ಜೋಕುಲಾದ 5 ಬೊಕ್ಕ 1 ವೇಳೆ ಕೈ ಬುಡಿயிருಂದಿತ್ತಂಡ ಹೊಸ ಪ್ರಪಂಚೊಡ್ದು ಸೈತದು ಕೂಡ ಪರತ್ತು ಪ್ರಪಂಚೊಡು ಪಿದರ್ದು ಪೋಯಿರು ಪಂದರ್ಥ. ಸ್ವರ್ಗದ ರಚಯಿತ ಬಾಬಲ ನರಕದ ದುಕ್ಕೊರ್ದು ಬಿಡುಗಡೆ ಮಲ್ತದು ಮಾರ್ಗದರ್ಶಕ ಅದು ಒಲ್ಪೊರ್ದು ಎಂಕುಲು ಆತ್ಮಲು ಬೈದನೋ ಆ ಮಧುರ ಇಲ್ಲಗು ಲೆತೊಂದು ಪೋಪೇರು. 5 ಬೊಕ್ಕ ಮಧುರ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೇರು. ಬಾಬಾ ರಡ್ಡು ವಸ್ತುನು ಕೊರ್ರೆ ಬರ್ಪೇರು. ಗತಿ ಬೊಕ್ಕ ಸದ್ಗತಿ. ಸತ್ಯಯುಗ ಸುಖಧಾಮವಾದಿತ್ತನು ಕಲಿಯುಗ ದುಃಖಧಾಮವಾದುಂಡು. ಬೊಕ್ಕ ಒಲ್ಪೊರ್ದು ಎಂಕುಲು ಆತ್ಮಲು ಬರ್ಪನೋ ಅವು ಶಾಂತಿ ಧಾಮವಾದುಂಡು. ಈ ಬಾಬಾ ಶಾಂತಿದಾತ ಭವಿಷ್ಯಕ್ಕೋಸ್ಕರ ಸುಖದಾತ ಆದುಲ್ಲೇರು. ಈ ಅಶಾಂತ ದೇಶರದು ಸುರುಕು ಶಾಂತಿ ದೇಶಗು ಪೋಪ ಐಕ್ ಮಧುರ ಶಾಂತಿದ ಇಲ್ಲು ಪಂದು ಪನೋಡಾಪುನು. ಎಂಕುಲು ಅಡೆ ಮುಟ್ಟದ ಕುಲೆ ಪಂಡ ಅಲ್ಪದ ಕುಲೆ ಆದುಲ್ಲ. ಆತ್ಮನೇ ಪನ್ಪುನು ಎನ್ನ ಮಧುರ ಇಲ್ಲು ಅವು ಆದುಂಡು. ಬೊಕ್ಕ ಎಂಕುಲು ಈ ಸಮಯಡು ಆ ಜ್ಞಾನನು ಓದುವ ಐರ್ದು ಎಂಕ್ಲೆಗೆ ಸ್ವರ್ಗದ ರಾಜಧಾನಿ ತಿಕ್ಕುನು. ಬಾಬನ ಪುದರೆ ಆದುಂಡು ಸ್ವರ್ಗದ ರಚಯಿತ ಮುಕ್ತಿದಾತ ಮಾರ್ಗದರ್ಶಕ ಜ್ಞಾನಪೂರ್ಣ ಆನಂದ ಸಾಗರ ಜ್ಞಾನಸಾಗರ ದಯಾಸಾಗರ ಅಲ ಆದುಲ್ಲೇರು. ಮಾತೆರ್ನ ಮಿತ್ತು ದಯೆ ತೊಜ್ಪವೇರು. ತತ್ವದ ಮಿತ್ತುಲ ಸಹ ದಯೆ ತೊಜ್ಪವೇರು. ಮಾತೆರ್ಲ ದುಕ್ಕೊರ್ದು ಮುಕ್ತ ಆಪೇರು. ದುಃಖ ಅಂತೂ ಪ್ರಾಣಿ ಇಂಚಿನವು ಮಾತೆರ್ಗುಲ ಒಪ್ಪುಂಡತ್ತೆ. ಎರೆಗಾಂಡಲ ಹಾಕಂಡ ಅಕುಲು ದುಃಖ ಆದುಪ್ಪೇರತ್ತೆ. ಆಯ್ನೆರ್ದವರ ಬಾಬಾ ತಿರುಪೇರು ಯಾನು ಮನುಷ್ಯ ಮಾತ್ರತ್ತು
ಮಾತೆಲ್ಲ ದುಕ್ಕೊರ್ದು ಬಿಡುಗಡೆ ಮಲ್ಪುವೆ ಆಂಡ ಪ್ರಾಣಿಲಂತೂ ಲೆತ್ತೊಂದು ಪೋಯರೆ ಆಪುಜಿ. ಇನ್ನು ಮನುಷ್ಯರನ್ನ ಪಾತೆರಾದನು ಇಂಚಿನ ಬೇಹದ್ದುದ ಬಾಬಾ ಒರಿ ಆದುರ್ಲಿರು ಒರಿನಕ್ಲು ಮಾತೆರ್ಲ ದುರ್ಗತಿಡೆ ಲೆತೊಂದು ಪೋಪೇರು. ಬೇಹದ್ದುದ ಬಾಬಾ ಸ್ವರ್ಗದ ಅಂಚೆನೆ ಮುಕ್ತಿಧಾಮದ ಉಡುಗೊರೆನು ಕೊರ್ಪುನಾರಾದುರ್ಲಿರು ಪಂದು ಜೋಕ್ಲೆ ಗೊತ್ತುಂಡು. ದೇಪಂಡ ಬಾಬಾ ಆಸ್ತಿನ ಕೊರ್ಪೆರತ್ತೆ ಆರೇ ಶ್ರೇಷ್ಠ ಅತಿ ಶ್ರೇಷ್ಠ ಆದುರ್ಲಿರು. ಮಾತ ಭಕ್ತಿರ್ಲ ಸಹ ಭಗವಂತ ಬಾಬನ ನೆನಪು ಮಲ್ಪೇರು. ಕ್ರಿಶ್ಚಿಯನ್ನೆರ್ಲ ಸಹ ಗಾಡ್ ನೆನಪು ಮಲ್ಪೇರು. ಆ ಹೆವೆನ್ಲಿ ಗಾಡ್ ಫಾದರ್ ಶಿವನೇ ಆದುರ್ಲಿರು. ಆರೇ ಜ್ಞಾನ ಸಾಗರ ಆನಂದ ಸಾಗರ ಆದುರ್ಲಿರು. ಮಿರ್ನ ಇಂದೆತ ಅರ್ಥನ ಸಹ ನಿಕುಲು ಜೋಕುಲೆ ತಿರಿಯುಂದರು. ನಿಕ್ಲೆಟ್ಲ ನಂಬರ್ ವಾರು ಉಳ್ಳಾರು. ಕೆಲವರಂತೂ ಇಂಚಿನಕ್ಲುಳ್ಳಿರು ಏತೆ ಜ್ಞಾನದ ಶೃಂಗಾರನು ಮಲ್ತಂಡಲ ಸಹ ಕೂಡ ವಿಕಾರುಡೆ ಬೂರುವೆರು. ಕೊಳಕು ಪ್ರಪಂಚನೇ ತೂಪೇರು. ಕೆಲವು ಜೋಕುಲು ದೀಪಾವಳಿಯನ್ನು ತೂಯರೆ ಪೋಪೇರು. ವಾಸ್ತವಡು ಎನ್ನ ಜೋಕುಲು ಅಸತ್ಯ ದೀಪಾವಳಿಯನ್ನು ತೂಯರವಲ್ಲಿ ಅಂಡ ಪೂರ್ಣ ಜ್ಞಾನ ಇಜ್ಜಂದೆತ್ತಂಡ ತೂಯರೆ ಮನಸ್ಸಾಪನು. ನಿಕಲ್ನ ದೀಪಾವಳಿ ಅಂತೂ ಸತ್ಯ ಕೊಟ್ಟುಪನು. ಏಪ ನಿಕುಲು ಪವಿತ್ರ ಆದು ಬಿಟ್ಪರು ನಿಕುಲು ಜೋಕುಲು ತೆರಿಪವಡು. ಬಾಬಾ ಮಧುರ ಇಲ್ಲು ಅಂಚನೆ ಮಧುರ ಸ್ವರ್ಗಡು ಲೆತೊಂದು ಪೋಯರಗೋಸ್ಕರನೇ ಬರ್ಪೇರು. ಏರು ಎಡ್ಡೆ ಓದಿರು ಧಾರಣೆ ಮಲ್ಪೇರು ಅಕುಲೆ ಸ್ವರ್ಗದ ರಾಜಧಾನಿದು ಬರ್ಪೇರು. ಆಂಡ ಅದೃಷ್ಟ ಬೋಡತ್ತೆ ಶ್ರೀಮತ ಲೆಕ್ಕ ನಡಪಂದೆತ್ತನ ಶ್ರೇಷ್ಠ ಆದ ಪೂಜೆರು. ಇಂದು ಶ್ರೀ ಶಿವ ಭಗವಾನ್ ವಾಚವಾದನು. ಓಡೆ ಮುಟ್ಟ ಮನುಷ್ಯರಿಗೆ ಬಾಬನ ಪರಿಚಯ ಪೂಜೆ ಅಡೆ ಮುಟ್ಟ ಭಕ್ತಿ ಮಲ್ತೊಂದುಪ್ಪೇರು. ಏಪ ನಿಶ್ಚಯ ಪಕ್ಕ ಆದು ಬಿಡ್ಕೊಂಡು ಆಪ ಭಕ್ತಿನ ತನ್ನ ಆತಿಗೆ ಬಿಡ್ಪೇರು. ನಿಕುಲು ಪವಿತ್ರ ಆದುಪ್ಪರು. ಪರಮಾತ್ಮನ ಆದೇಶದ ಅನುಸಾರ ಮಾತೆರನ್ನ ಪವಿತ್ರ ಆದು ಮಲ್ಪರು. ಅಕುಲಂತೂ ಕೇವಲ ಹಿಂದುಲೇನು ಮುಸಲ್ಮಾನರನ್ನು ಕ್ರಿಶ್ಚಿಯನ್ನರನ್ನು ಮಲ್ತೊನೇರು ಆಂಡ ನಿಕುಲು ಅಸುರಿ ಮನುಷ್ಯರನ್ನು ಪವಿತ್ರ ಆದು ಮಲ್ಪರು. ಓಡೆ ಮುಟ್ಟ ಪವಿತ್ರ ಆದು ಪೂಜರು ಅಡೆ ಮುಟ್ಟ ಮಧುರ ಇಲ್ಲಗ ಪಾಯರ ಸಾಧ್ಯ ಇಜ್ಜಿ ನನ್ ಬಟ್ ಒನ್ ಪಂಡ ಒರಿ ಬಾಬನ ವಿನಃ ಬೇತೇರ್ಲ ಇಜ್ಜೇರು. ನಿಕುಲು ಒರಿ ಬಾಬನ ವಿನಃ ಬೇತೇರ್ಲ ನೆನಪು ಮಲ್ಪುಚರು. ಒರಿ ಬಾಬಾರ್ದೆ ಆಸ್ತಿ ತಿಕ್ಕೋಡಾಪುನು ಐನಿರ್ದವರ ಅವಶ್ಯವಾದ ಬಾಬಾ ಒರಿಯನೇ ನೆನಪು ಮಲ್ಪರು. ನಿಕುಲು ಪವಿತ್ರ ಆದ ಬೇತಕ್ಲೇನು ಪವಿತ್ರ ಆದ ಮಲ್ಪನ ಸಹಯೋಗ ಕೊರ್ಪರು. ಆ ಸನ್ಸ್ ಏರೇನು ಪವಿತ್ರ ಆದ ಮಲ್ಪುಜೇರು ಆ ನನ್ಸ್ ಏರೆನ್ಲ ಪವಿತ್ರ ಆದ ಮಲ್ಪುಜೇರು. ಅತ್ತನ ತನ್ನ ಸಮಾನ ನನ್ಸ್ ಆದ ಮಲ್ಪುಜೇರು. ಕೇವಲ ಹಿಂದುಲೆರ್ದು ಕ್ರಿಶ್ಚಿಯನ್ ಆದ ಮಲ್ಪೇರು. ನಿಕುಲು ಪವಿತ್ರ ನನ್ಸ್ ಪವಿತ್ರ ಆದ ಮಲ್ಪರು. ಬೊಕ ಮಾತ ಆತ್ಮದ ಬುದ್ಧಿಯೋಗನು ಓರಿ ಬಾಬನೊಟ್ಟಿಗೆ ಜೋಡಿಸವರು. ಗೀತೆರ್ಲ ಉಂಡತೆ ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಬುರ್ದು ಏನನು ಆತ್ಮ ಪಂದು ತೆರಿದ್ದು ಸಂದೇಶನು ನೆನಪು ಮಲ್ಪುಲೆ. ಜ್ಞಾನವನ್ನು ಧಾರಣೆ ಮಲ್ಪನೆರ್ದವರನೇ ರಾಜ್ಯ ಭಾಗ್ಯ ತಿಕ್ಕುನು. ಬಾಬನ ನೆನಪುರ್ದೆ ಸದಾ ಆರೋಗ್ಯವಂತರಾಪರು. ಬೊಕ್ಕ ಜ್ಞಾನೋರ್ದು ಸದಾ ಐಶ್ವರ್ಯವಂತರಾಪೆರು. ಬಾಬಾ ಅಂತೂ ಜ್ಞಾನ ಸಾಗರ ಆದುಲ್ಲೆರು. ಮಾತಾ ವೇದ ಶಾಸ್ತ್ರದ ಸಾರವನ್ನು ತೆರಿಪೋಯರು. ಬ್ರಹ್ಮನ ಕೈಟು ಶಾಸ್ತ್ರವನ್ನು ತೊಜಿಪೋಯರತ್ತೆ ಐನೇರ್ದವರ ಮೇರು ಬ್ರಹ್ಮ ಆದುಲ್ಲೇರು. ಶಿವಬಾಬಾ ಮೇರ್ನ ಮೂಲಕ ಮಾತಾ ವೇದ ಶಾಸ್ತ್ರದ ಸಾರವನ್ನು ತೆರಿಪೋಯರು. ಶಿವಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರು. ಬೇರ್ನ ಮೂಲಕ ನಿಖಲಿಗೆ ಜ್ಞಾನ ತಿಕ್ಕೊಂದುಪ್ಪುನು. ನಿಖಿಲ್ನ ಮೂಲಕ ಕೂಡ ಬೇತಕ್ಲೆಗೆ ತಿಕ್ಕೊಂದುಂಡು. ಬಾಬಾ ಎಂಕುಲು ಈ ಆತ್ಮಿಕ ಆಸ್ಪತ್ರೆಯನ್ನು ಓಪನ್ ಮಲ್ಪುವ ಪಂದು ನಿಕುಲು ಜೋಕುಲು ಪನ್ಪರು. ಮುಲ್ಪ ರೋಗಿ ಮನುಷ್ಯರು ಬತ್ತದು ನಿರೋಗಿ ಆದುಪ್ಪೆರು. ಬೊಕ್ಕ ಸ್ವರ್ಗದ ಆಸ್ತಿಯನ್ನು ಪಡೆಪೇರು. ತನ್ನ ಜೀವನವನ್ನು ಸಫಲ ಮಲ್ತುನೇರು. ಮಸ್ತು ಸುಖವನ್ನು ಪಡೆಪೇರು. ಐರ್ದವರ ಮೊಕಲು ಮಾತೆರ್ನಲ್ಲ ಆಶೀರ್ವಾದ ಅವಶ್ಯವಾದ ತಿಕ್ಕೊಡ್ಯಾಪನು. ಬಾಬಾ ಆ ದಿನಲ ತೆರಿಪದೇರು. ಗೀತಾ ಭಾಗವತ ವೇದ ಉಪನಿಷತ್ತು ಇಂಚಿನವು ಓ ಮಾತ ಭಾರತದ ಶಾಸ್ತ್ರಗಳಾದುಂಡು. ಈ ಶಾಸ್ತ್ರವನ್ನು ಅಧ್ಯಯನ ಮಲ್ಪುನವು ಯಜ್ಞ ತಪ ವ್ರತ ನಿಯಮ ತೀರ್ಥಯಾತ್ರೆ ಇಂಚಿನೇನು ಮಲ್ಪುನವು ಇಂದು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ರೂಪಿ ಮಜ್ಜಿಗೆಯಾದುಂಡು. ಒರಿಯೇ ಶ್ರೀಮತ ಅತ್ತನ ಭಗವದ್ಗೀತೆದ ಭಗವಂತರದೇ ಭಾರತಗೂ ಬೆಣ್ಣೆ ತಿಕ್ಕುನು. ಶ್ರೀಮದ್ ಭಗವದ್ಗೀತೆಯಲ್ಲ ಸಹ ಖಂಡನೆ ಮಲ್ತು ಬಿಡ್ತೇರು. ಜ್ಞಾನಸಾಗರ ಪತಿತ ಭಾವನ ನಿರಾಕಾರ ಭಗವಂತನ ಬದಲಾದ ಶ್ರೀಕೃಷ್ಣನ ಪುದರ್ನು ಪಾರ್ದು ಬೆಣ್ಣೆನು ಸಹ ಮಜ್ಜಿಗೆಯಾದು ಮಲ್ತು ಬಿಡ್ತೇರು. ಇಂದು ಒಂಜೆ ಏತು ಮಲ್ಲ ತಪ್ಪಾದುಂಡು. ಇತ್ತೆನಿಗುಲು ಜೋಗ್ಲಿಗೆ ಜ್ಞಾನ ಸಾಗರ ಬಾಬಾ ನೇರವಾದ ಜ್ಞಾನವನ್ನು ಕೊರೊಂದುಲ್ಲೇರು. ಇತ್ತೆನಿಗುಲಿಗೆ ಗೊತ್ತುಂಡು ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು. ಈ ಸೃಷ್ಟಿ ರೂಪಿ ವೃಕ್ಷದ ಬುದ್ಧಿ ಎಂಚಾಪುಂಡು. ನಿಗುಲು ಬ್ರಾಹ್ಮಣರು ಶಿಕೆಯಾದುಲ್ಲರು. ಶಿವಬಾಬಾ ಬ್ರಾಹ್ಮಣರ್ನ ಅಪ್ಪ ಆದುಲ್ಲೇರು. ಐದು ಬೊಕ್ಕ ಬ್ರಾಹ್ಮಣರೆದು ದೇವತೆಲು ಐದು ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರರಪರು. ಇಂದು ಬಾಜೋಲಿ ಆಟ ಆದುಂಡು ಪಂಡ ಪಲ್ಟಿ ಹಾಕುನ ಆಟ. ಇಂದಕ್ಕೆ 84 ಜನ್ಮದ ಚಕ್ರ ಪಂದು ಪನೊಡಾಪನು. ವೇದ ಸಮ್ಮೇಳನ ಮಲ್ಪನಕ್ಲೆಗ್ಲ ಸಹ ನಿಕುಲು ತೆರಿಪೋಲಿ. ಭಕ್ತಿ ಮಜ್ಜಿಗೆಯಾದುಂಡು. ಜ್ಞಾನ ಬೆಣ್ಣೆಯಾದುಂಡು. ಜ್ಞಾನೋರ್ದು ಮುಕ್ತಿ ಜೀವನ್ ಮುಕ್ತಿ ತಿಕ್ಕುನು. ನಿಕುಲು ಒಂಜಿ ವೇಳೆ ವಿಸ್ತಾರವಾದ ಜ್ಞಾನವನ್ನು ತೆರಿಪೋಡು ಪಂದಿತ್ತಂಡ ತಾಳ್ಮೆರ್ದು ಕೇನ್ಲೆ. ಬ್ರಹ್ಮಕುಮಾರಿಯರು ನಿಕಲಿಗೆ ತೆರಿಪದು ಕೊರ್ಪೇರು. ಭೀಷ್ಮ ಪಿತಾಮಹ ಅಶ್ವತ್ಥಾಮ ಇಂಚಿನಕ್ಲೆಗ್ಲ ಸಹ ಅಂತ್ಯೊಡು ಈ ಜೋಕುಲು ಜ್ಞಾನವನ್ನು ಕೊರಿಯರಂದು ಶಾಸ್ತ್ರೋಡ್ಲ ಬರೆತೇರು.
ಮೊಕಲಂತೂ ಸರಿಯಾಯಿನ ಪಾತೆರೊನೆ ಪನೊಂದುಲ್ಲೇರು ಪಂದು ಅಂತ್ಯಡು ಮಾತೆರ್ಲ ತೆರೆಯುವುದು. ಅಂತ್ಯಡು ಅವಶ್ಯವಾದ ಬರ್ಪೇರು ನಿಕುಲು ಪ್ರದರ್ಶಿನಿ ಮಲ್ಪರು. ಏತೊಂಜಿ ಸಾವಿರಾರು ಮನುಷ್ಯರು ಬರ್ಪೇರು. ಅಂಡ ಮಾತಲ ನಿಶ್ಚಯ ಬುದ್ಧಿದಕ್ಲಾದು ಪೂಜಿರು. ಕೋಟಿಡು ಕೆಲವೆರೆ ಬರ್ಪೇರು. ಕೆಲವರು ಎಡ್ಡೆ ತೆರೆಯೊಂದು ನಿಶ್ಚಯ ಮಲ್ತೊನೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಭಾಗ್ಯಶಾಲಿ ಜ್ಞಾನ ನಕ್ಷತ್ರದ ಪ್ರತಿ ಮಾತ್ಪಿತ ಬಾಪ್ತಾದನ ನಂಬರ್ ವಾರ ಪುರುಷಾರ್ಥದ ಅನುಸಾರ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪವಿತ್ರ ಅದು ತಮ್ಮ ಸಮಾನ ಬೇತಕ್ಲಿನ ಪವಿತ್ರ ಅದು ಮಲ್ಪೊಡಾಪನು. ಒರಿ ಬಾಬನ ವಿನಃ ಬೇತೇರೆಲ್ಲ ನೆನಪು ಮಲ್ಪೆರಬಲ್ಲಿ. ಮಸ್ತ್ ಆತ್ಮದ ಆಶೀರ್ವಾದನು ಪಡೆಯರಗೋಸ್ಕರ ಆತ್ಮಿಕ ಆಸ್ಪತ್ರೆಯನ್ನು ತೆಪ್ಪೊಡಾಪನು. ಮಾತೆರಗ್ಲ ಗತಿ ಸದ್ಗತಿದ ಮಾರ್ಗವನ್ನು ತೆರಿಪೋಡಾಪನು. ವರದನ ಬ್ರಹ್ಮ ಬಾಬನ ಫಾಲೋ ಮಲ್ಪಲೆ ಸುರುತ್ತನೆ ಗ್ರೇಡ್ ಬರ್ಪುನಂಚಿನ ಸಮಾನ ಭವ. ಮಾತ ಜೋಕ್ಲೆಗ್ಲ ಬ್ರಹ್ಮ ಬಾಬನ ಜೊತೆ ಮಸ್ತ್ ಪ್ರೀತಿ ಉಂಡು. ಪ್ರೀತಿದ ಚಿಹ್ನೆ ಅದೊಂದು ಸಮಾನಾಪನವು. ಇಂದೆಟ್ಟು ಸದಾ ಲಕ್ಷದೀಲೆ ಸುರುಕು ಯಾನ್ ಈರ್ಷೆಗೆ ವಶ ಅದು ಸುರುಕು ಯಾನ್ ಹತ್ತು ಅವು ನಷ್ಟ ಮಲ್ತು ಬಿಡ್ಪನ ಅದೊಂದು. ಅಂಡ ಫಾಲೋ ಫಾದರ್ ಮಲ್ಪನಿಟ್ಟು ಸುರುಕು ಯಾನ್ ಪನ್ಪರು ಬೊಕ್ಕ ಮಲ್ಪುಲೆ ಅಪಗ ಸುರುತ ಜೊತೆ ಯಾನ್ ಸುರುಕು ಪನ್ಪುನೆಟ್ಲ ಸುರುತಕ್ಲಾದು ಬಿಡ್ಪಾರು. ಎಂಚ ಬ್ರಹ್ಮ ಬಾಬಾ ನಂಬರ್ 1 ಆಯ್ರು. ಆ ರೀತಿ ಫಾಲೋ ಮಲ್ಪನಕುಲ ಸಹ ನಂಬರ್ 1ದ ಲಕ್ಷದಿ ಒನ್ಲೆ ಏರು ಒತುನೇರು ಅಕುಲು ಸುರುತ ಅರ್ಜುನ ಪೇರು. ಮಾತೆರೆಗ್ಲ ಸುರುತತ್ತು ಬರ್ಪುನ ಚಾನ್ಸ್ ಉಂಡು. ಸುರುತ ಗ್ರೇಡ್ ಬೇಹದ್ದು ಉಂಡು ಕಡಿಮೆ ಹತ್ತು. ಸ್ಲೋಗನ್ ಸಫಲತಾ ಮೂರ್ತಿ ಅವಡು ಪಂಡಿತನ ಸೇವ ಬೊಕ್ಕ ಬೇತೆಕ್ಲ ಸೇವೆ ಜೊತೆ ಜೊತೆ ಮಲ್ಪುಲೆ. ಮಾತೇಶ್ವರಿಜಿನ ಮಹಾವಾಕ್ಯ ಈ ಈಶ್ವರ್ಯ ಸತ್ಸಂಗ ಸಾಮಾನ್ಯ ಸತ್ಸಂಗತ್ತು. ಎಂಕಲ್ನ ಈಶ್ವರ್ಯ ಸತ್ಸಂಗ ಸಾಮಾನ್ಯವಾಯಿನ ಸತ್ಸಂಗವತ್ತು ಇಂದು ಅದೊಂದು ಈಶ್ವರ್ಯ ಪಾಠಶಾಲೆ ವಿಶ್ವವಿದ್ಯಾಲಯ. ಈ ವಿಶ್ವವಿದ್ಯಾಲಯಡು ನಿಕುಲು ನಿಯಮಿತವಾದ ಓದೋಡಾಪನು. ಬೇತೆ ಮಾತ ಕಡೆ ಕೇವಲ ಸತ್ಸಂಗ ಮಲ್ಪ ನಾವು ಒಂತೆ ಸಮಯಗಾದಕ್ಕೇನು ನಾವು 5 ಬೊಕ್ಕ ಇಂಚೊಲ್ಲರ ಅಂಚೆನಿ ತಿದು ಬಿಡ್ಪಾರು. ದೇಪಂಡ ಅಲ್ಪ ನಿಯಮಿತವಾಯಿನ ವಿದ್ಯೆಯನ್ನು ಕಲ್ಪವಜಿರು ಒಯ್ದು ಪ್ರಾರಬ್ಧ ರೂಪ ಆಪುಂಡು 5 ಎಂಕಲ್ನ ಸತ್ಸಂಗ ಒವ್ವೆ ಸಾಮಾನ್ಯ ಸತ್ಸಂಗದ ಲೆಕ್ಕ 10 ಎಂಕಲ್ನ ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪ ಪರಮಾತ್ಮ ಕುಳುದು ಎಂಕ್ಲೆಗ್ ಓದವೇರು ಬೊಕ್ಕ ಎಂಕುಲು ಆ ವಿದ್ಯೆನು ಪೂರ್ಣ ರೀತಿಡು ಓದುದು ಧಾರಣೆ ಮಲ್ತದು ಶ್ರೇಷ್ಠ ಪದವಿನ ಪ್ರಾಪ್ತಿ ಮಲ್ತುವ. ಎಂಚ ಬೇತೆ ಪಾಠಶಾಲೆಡು ಶಿಕ್ಷಕರು ಓದದು 5 ಬೊಕ್ಕ ಪದವಿನ ಕೊರ್ಪೇರು. ಅವೇ ರೀತಿ ಮೂಲ ಸಹ ಸ್ವಯಂ ಪರಮಾತ್ಮ ಗುರು ಬಾಬಾ ಟೀಚರ್ ಸ್ವರೂಪಡು ಎಂಕ್ಲೆಗ್ ಓದದು ಸರ್ವೋತ್ತಮ ದೇವಿ ದೇವತಾ ಪದವಿನ ಪ್ರಾಪ್ತಿ ಮಲ್ತುನೇರು. ಆಯ್ನೆರ್ದವರ ಈ ಪಾಠಶಾಲೆಗೆ ಸೇರು ನಾವು ಅವಶ್ಯವಾದುಂಡು. ಮುಲ್ಪ ಬರ್ಪುನಕುಲು ಈ ಜ್ಞಾನವನ್ನು ಖಂಡಿತವಾದು ತೆರೆಯುಂಡು. ಮುಲ್ಪವಾ ಶಿಕ್ಷಣ ತಿಕ್ಕೊಂಡು ಈ ಶಿಕ್ಷಣವನ್ನು ಪಡೆಪುನೆರ್ದವರ ಎಂಕ್ಲೆಗೆ ಎಂಚಿನ ಪ್ರಾಪ್ತಿಯಾಪನು ಪಂದು ಎಂಕುಲಂತೂ ತೆರೆಯೊಂದ. ಎಂಕ್ಲೆಗೆ ಸ್ವಯಂ ಪರಮಾತ್ಮನೆ ಬತ್ತದ ಡಿಗ್ರಿನ ಕೊರ್ಪೇರು ಬೊಕ್ಕ ಒಂಜಿ ಜನ್ಮಡು ಇಡೀ ವಿದ್ಯೆಯನ್ನು ಪೂರ್ಣ ಮಲ್ಪೋಡು. ಅಂಚನೆ ಏರು ಸುರುರ್ದು ಪತ್ತದ ಅಂತ್ಯ ಮುಟ್ಟಲೆ ಈ ಜ್ಞಾನದ ಓದನ್ನು ಪೂರ್ಣ ರೀತಿಡು ಓದವೇರು ಅಕುಲು ಪೂರ್ತಿ ಪಾಸ್ ಆಪೇರು. ಒರಿನಕುಲು ಏರು ಈ ವಿದ್ಯೆದ ಮಧ್ಯಡು ಬತ್ತದು ಸೇರುವೇರು ಅಕುಲು ಈ ಜ್ಞಾನವನ್ನು ಆತ ಹೆಚ್ಚ ಪಡೆಯರು ಸಾಧ್ಯ ಇಜ್ಜಿ. ಸುರುರ್ದು ವಿದ್ಯೆಡು ಎಂಚಿನ ನಡತನು ಪಂದು ಅಕುಲು ಗೊತ್ತುಪ್ಪುಜಿ. ಆಯ್ನೆರ್ದವರ ಈ ವಿದ್ಯೆಯನ್ನು ನಿಯಮಿತವಾದ ಓಡ್ದೋಡಾಪನು. ಈ ಜ್ಞಾನವನ್ನು ತೆರೆಯುನರ್ದವರನೇ ದುಂಬುವರಿ ಪೋಪಾರು. ಆಯ್ನೆರ್ದವರ ನಿಯಮಿತವಾದ ಓದುಡು ಪರಮಾತ್ಮನ ಸತ್ಯ ಜೋಕ್ಲ ಬೊಕ್ಕ ಒವ್ವೆ ಸಂಶಯಡು ಬರ್ರೆಬಲ್ಲಿ ಆದುಂಡು. ಪರಮಾತ್ಮನೇ ಸ್ವಯಂ ಈ ಸೃಷ್ಟಿದ ಮಿತ್ತು ಜತ್ತದು ಬೈದಿರು. ಆ ಪರಮಾತ್ಮಗೆ ಎಂಕುಲು ಎಂಕಲ್ನ ಪಕ್ಕ ಕೈ ಕೊರಡಾಪನು. ಅಂಡ ಪಕ್ಕ ಸತ್ಯ ಜೋಕ್ಲೆ ಬಾಬಾಗ ತಮ್ಮ ಕೈ ಕೊರ್ರೆ ಸಾಧ್ಯ. ಈ ಬಾಬನ ಕೈನು ಏಪಲ ಬುಡ್ರೆಬಲ್ಲಿ ಒಂಜಿ ವೇಳೆ ಬುಡ್ಡೆ ಅಂಡ ಅನಾಥ ಅದು ಒಲ್ಪ ಪೋಪರು ಏಪ ಪರಮಾತ್ಮನ ಕೈ ಪತ್ವರು 5 ಬೊಕ್ಕ ಏಪಲ ಸೂಕ್ಷ್ಮೋಡ್ಲ ಯಾನ್ ಪರಮಾತ್ಮನ ಕೈ ಬುಡುಡು ಪನ್ಪನ ಸಂಕಲ್ಪ ಬರ್ರೆಬಲ್ಲಿ ಬೊಕ್ಕ ಎಂಕುಲು ಪಾರು ಮಲ್ಪನೋ ಇಜ್ಜೋ ಪನ್ಪನ ಸಂಶಯದು ಏಪಲ ಬರ್ರೆಬಲ್ಲಿ. ಕೆಲವು ಇಂಚಿನ ಜೋಕುಲ ಉಪ್ಪೇರು ಏರು ಬಾಬನು ಗುರುತಿಸಿನ ಕಾರಣ ಬಾಬಾಗ ಎದುರು ಉಂತುದು ಇಂಚಲ ಪನ್ಪೇರು. ಎಂಕುಲಿಗೆ ಏರ್ನಲ ಚಿಂತೆ ಇಜ್ಜಿ ಪಂದು ಒಂಜಿ ವೇಳೆ ಇಂಚಿನ ಯೋಚನೆ ಬತ್ತನ ಇಂಚಿನ ಅಯೋಗ್ಯ ಜೋಕುಲ್ನ ಸಂಭಾಲನೆ ಬಾಬೆ ಎಂಚ ಮಲ್ಪೇರು. ಆಯ್ದವರ ತೆರಿಲೆ ಇಂಚಿನಕುಲು ತಿರ್ತು ಬೂರುವೆರು ಪಂದಿತ್ತಂಡ ಬೂರುವೆರು. ದೇಪಂಡ ಮಾಯೆ ಬೂರ್ಪೇರೆ ಮಸ್ತ್ ಪ್ರಯತ್ನ ಮಲ್ತು ಉಂಡು. ದೇಪಂಡ ಪರೀಕ್ಷೆ ಅಂತೂ ಅವಶ್ಯವಾದ ತೆತ್ತನೋಡು. ಯೋಧ ಓಡೆ ಮುಟ್ಟ ರುಸ್ತುಂ ಪೈಲ್ವಾನ್ ಆದುಲ್ಲೆ ಪಂದು ಇತ್ತೆ ಇಂದು ಅವಶ್ಯವಾದುಂಡು. ಏತೇತಿ ಎಂಕುಲು ಪ್ರಭುವಿನ ಜೊತೆ ರುಸ್ತುಮ ಒಂದು ಪೋಪರು ಆತ ಮಾಯೆ ಕೂಡ ರುಸ್ತುಮಾದು ಎಂಕ್ಲೇನು ಬೂರ್ಪೇರು ಪ್ರಯತ್ನ ಮಲ್ಪುನು.
ಜೊತೆ ಸರಿಯಾದುಪ್ಪುಂಡು ಏತು ಪ್ರಭು ಬಲವಾನ್ ಆದುಲ್ಲೇರು ಮಾಯಲ ಆತೆ ಬಲವಾನ್ ತೋಜಿಪೌಂಡು ಆಂಡ ಎಂಕ್ಲೆಗಂತೂ ಪೂರ್ತಿ ನಿಶ್ಚಯ ಉಂಡು ಕಡೆಟ್ ಪರಮಾತ್ಮನೆ ಮಹಾನ್ ಬಲಶಾಲಿ ಆದುಲ್ಲೇರು ಪಂಡು ಕಡೆಕ್ ಅಕಲನೆ ಜಯ ಆಪುನು ಪಂದು ಶ್ವಾಸ ಶ್ವಾಸೋಡ್ಲ ಇಂದು ವಿಶ್ವಾಸೋಡು ಸ್ಥಿತ ಆದುಪ್ಪೋಡಾಪುನು ಮಾಯಗೆ ತಮ್ಮ ಬಲನು ತೋಜಿಪೋಡಾಪುನು ಅವು ಪ್ರಭುನ ಎದುರುಡು ತನ್ನ ಬಲಹೀನತೆಯನ್ನು ತೋಜಿಪೋಜಿ ಕೇವಲ ಒಂಜಿ ಸರಿ ಬಲಹೀನ ಅಂಡಲ ಮಾತ ಸಮಾಪ್ತಿಯಾದು ಬುಡ್ಪುನು ಐನಿಡ್ದವರ ಮಾಯೆ ಏತೆ ಶಕ್ತಿಶಾಲಿ ತೋಜಿಪೋಡು ಅಂಡ ನಿಕುಲು ಏಪಲ ಮಾಯಪತಿದ ಕೈನು ಬುಡ್ರೆಬಲ್ಲಿ ಆ ಕೈ ಪೂರ್ತಿ ಪತ್ತಂಡ ತೆರಿಲೆ ಅಕಲ ವಿಜಯ ಆಪುನು ಏಪ ಪರಮಾತ್ಮ ಎಂಕಲ ಮಾಲಿಕ ಆದುಲ್ಲೆ ರಾರ್ನ ಕೈ ಬುಡ್ಪುನ ಸಂಕಲ್ಪ ಏಪಲ ಬರ್ರೆಬಲ್ಲಿ ಪರಮಾತ್ಮ ಪನ್ಪೇರು ಜೋಕುಲೆ ಏಪ ಯಾನು ಸ್ವಯಂ ಸಮರ್ಥ ಆದುಲ್ಲೆ ಆಯ್ದವರ ಎನ್ನ ಜೊತೆ ಉಪ್ಪುನ ನಿಕುಲು ಸಹ ಅವಶ್ಯವಾದ ಸಮರ್ಥ ಆದುಪ್ಪರು ತೆರಿಂದ ಜೋಕುಲೆ ಅಚ್ಚ ಓಂ ಶಾಂತಿ.